ನಿತಿನ್ ಕುಮಾರ್ ಅಂದು ಹಾಂ ಎಡ್ಡೆ ಎಂಕಲ್ನ ಟೀಮ್ದ ಮೆಂಬರ್ ಬೊಕ ಎಡ್ಡೆ ಎಲೆಕ್ಟ್ರಿಷಿಯನ್ ಕಂಬ್ಳಗ ಕೆಲವು ಅರ್ಧ ಕಂಬಳ ಬರಪೇರು ಹಾಂ ಅರ್ಧ ಕಂಬಳ ರಾತ್ರಿ ಬರಪೇರು ಹಾಂ ಒಂಜಿ ಅರ್ಧ ಕಂಬಳ ಮನದಲ್ಲಿ ಬರಪೇರು ಅಂಚ ಬರ ಎಂಚಿನ ಉಂಡು ಕಂಬಳಕ್ಕೆ ಎಲೆಕ್ಟ್ರಿಷಿಯನ್ ದೈ ಕಂಬಳದ ಎಲೆಕ್ಟ್ರಿಷಿಯನ್ ಅತ್ತೆ ವೃತ್ತಿ ಎಲೆಕ್ಟ್ರಿಷಿಯನ್ ಈ ಕಂಬಳ ಟೈಮ್ ಡೇ ಇಲ್ಲೋ ಕೇಳಿದ್ರು ಮಾತಾಡಲ್ಲ ಹಾಂ ವಯಸ್ಸನ್ನು ಒಂಜಿ 10 20 ಇಲ್ಲಿ ವಯಸ್ಸನ್ನು ಬೇರೆ ಹಾಂ ಒಕ್ಕ ಕಂಬಳ ಬರ್ರೆ ಆಪುಜಿ ಆಂಡಲ ಎರು ಬುಡ್ನಾಗ ಹಾಂ ಮತ್ತೊಂದು ನಿಲ್ಕದ ಜನ ಕಮ್ಮಿ ಇತ್ತಂದ ಪತ್ತದ ಇತ್ತದ ಲಾರಿ ಮಿತ್ತು ಮಲ್ತದ ಹೋಪೇರು ಹಾಂ ಮೇರು ಬೊಕ ಕೊರಿಲ್ಲೇರು ನಮ್ಮ ಜಗ್ಗೇಂದ್ರ ಮುಲ್ತಗೊಲೆ 2 ಜನ ಆಕಲು ಉಳ್ಳೇರು ಅಕಲು ಬತ್ತದ ಪುರ ಎರು ಮಿತ್ತು ಪುರ ಮಲ್ತದ ಪುರ ಹೋಪೇರು ಬೊಕ ಎರು ಪಿರ ಬನ್ನಗಲ್ಲ ಜನ ಕಮ್ಮಿ ಇಪ್ಪುಡು ಹಾಂ ಅವಾಗ ಎರುನು ಟೆಂಪರ್ ತಿತ್ತುಗೆದ್ದು ದೆಕ್ಕದಾಗಿ ಬೆಂದ್ರ ಪ್ರಭಾರದ ಬರೋ ಕಟ್ಟಿರಲ್ಲ ಸಿಸ್ಟಮ್ ಇರುತ್ತೆ ಮಿತ್ತು ಮೋಕೆ ಉಂಟು ಆಂಡ ಅವ್ರು ಈ ಆಯನ ವೃತ್ತಿ ದಸರಾ ಕಂಬಳಗೆ ಬರ್ರೆ ಆಪುಜಿ ಅಂಚಾದ ವಾರಿ ಮಂಗ ಆಯನ ಬುಡೇದಿ ಒಂದು ಸರ್ತಿ ಇನ್ನು ಪ್ರೀ ವೆಡ್ಡಿಂಗ್ ಶೂಟ್ ಒಂದು ಆಪುಂಡು ಇದೇ ఆయన ಮದ್ಮೆ ಆಪನಲ್ಲಿ ತಂಬತ್ತದ್ದು ಪ್ರೀ ವೆಡ್ಡಿಂಗ್ ಶೂಟ್ ಮೋಡರ್ನ್ ಪತ್ತೊಂದು ಅವೇನು ದೆಕ್ಕುಂದಾನೆ ಅಂಚೆ ಬರ ಮಲ್ದೇರು ಪೂರ ಯಾನ್ ಬೊಕ ಕೆಲವು ಸರ್ತಿ ತಾಜಡಿ ಮೇ ಬೈಕ್ ಬುಡದಿನ ಲೆತ ಬರ್ಪುನ ಉಂಡು ಅದ ಉಂತ ಪನ್ಪುನು ನಿಕುಲು ಆನಿ ಶೋಭಾಜಿ ಮಲ್ದಾರತ ಇನ್ನು ಅಲ್ಜ ಎರು ತಾಂಕರ ದೆಕ್ಕರ ಜನ ಅಜ್ಜಿ ಪೋದು ದೆಕ್ಕದ ಬೋಲೆ ನಿಮ್ಮನ ಬುಡದಿನ ಪನ್ಪುನು ಅದು ನರ್ಸ ಅಲ್ಲಿ ತೆಲ್ಪುನು ಅಂಚಂದ ಪ್ರೀ ವೆಡ್ಡಿಂಗ್ ಶೂಟ್ ಎರು ತೊಟ್ಟಿಗೆ ಭಾರಿ ಕೊರಲಾತುಂಡು ಐಕು ಲಕ್ಷಾಂತರ ಲೈಕ್ಸ್ ಪೂರ ಬೈದನ ಹೇಗೆ ಫೇಸ್ಬುಕ್ ಪೂರ ನೆರೆಗಿಂಚಲ ಪೋಡಿಗೆ ಜರೆ ಪೋಡಿಗೆ ಅಜ್ಜ ಆ ಇಮೆ ಇರ್ತದೆ ಮೋಡಿ ಅವೇನು ಆ ಬಾರಿ ಶೋಕ ಫೋಟೋಗ್ರಾಫರ್ ఆయన దెక్కున పాద దెక్కున కార్ దెక్కున ముంగల్ తిరగా బతిన పూర ఐకి నీరు కొరుపున కుడు దీపున పూర మల్దేరు మూలు జన ప్రభాలే ಅನ್ಬಿಡ ಲೆಫ್ಟ್ ಜನ ಇಪ್ಪಂದಾಗ